ಹೆಲೋ ಫ್ರೆಂಡ್ಸ್, ಇನಿ ಎನ್ನ ಎಲ್ಲೆ ಮಗನ ಬರ್ತ್ಡೇ ಅಂಚೆ ಮೂಲು ಇಲ್ಲಲೇ ಬರ್ತ್ಡೇ ಕೇಕ್ ಮಲ್ದೆ ಅವು ಎಂಚ ಮಲ್ಪುನೊಂದು ನಮ್ಮ ಮೂಲು ತೂಕ ಭಾರಿ ಶೋಕ ಆತನ ಮಾತ್ರ. ನಿಕ್ಲೆ ಪೂರಕ್ಲೆಗ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ನಮ್ಮ ಸ್ಟಾರ್ಟ್ ಮಲ್ಪುವ ಕೇಕ್ ಮಲ್ಪರೆ ಇತ್ತ ಒಂಜಿ ಬೌಲ್ಗೆ ಆ್ಯನ್ ರೆಡ್ ತೆತ್ತಿದ ವೈಟ್ ಬೊಲ್ದು ಮಾತ್ರ ದೆತ್ತೊಂದು ಬೀಟ್ ಮಲ್ಪೆ ಇಂಚನಿಗುಲು ನೀಟಾದ ಬೀಟ್ ಮಲ್ಪಲೆ ಒಂತೆ ಪುರ್ತ ಆಪುಂಡು ಮಾತ್ರ ಆಂಡಲ ಬ್ಲೆಂಡರ್ ಇತ್ತಂಡ ಮಸ್ತ್ ಶೋಕ ಆಪುಂಡು. ಬ್ಲೆಂಡರ್ಡ್ ಬೇಗ ಆಪುಂಡು ಇಂಚ ಬೀಟ್ ಮಲ್ಪುಂಡ ಒಂತೆ ಟೈಮ್ ದೆತ್ತುಂಡು ಮಾತ್ರ ಒಂದುಲ ಬಾರಿ ಶೋಕ್ ಬರ್ಪುಂಡು ಕೇಕ್. ತುಲೆ ಇಂಚನೆ ನಿಗುಲು ನೀಟಾದ ವಿಸ್ಕಡ್ ಬ್ಲೆಂಡ್ ಮಲ್ಪಲೆ ಬ್ಲೆಂಡರ್ ಇತ್ತಂಡ ಬೊಕ್ಕಲ ಎಡ್ಡೆನೆ ತುಲೆ ಯಾನಿತ ನೀಟಾದ ಇಂಚನೆ ಶೋಕ್ ಬೀಟ್ ಮಲ್ತೆ ತುಲೆ ಮಿತ್ತೊಂಥರ ಫೇಸ್ ಒಂಥರ ನೊರೆ ನೊರೆ ಬತ್ತಂಡು ಒಂದು ಕೆತ್ತಿದ ಬೊಲ್ದುನು ಯಾನು ಈತ ನೀಟಾದ ವಿಸ್ಕ್ದ ಸಹಾಯಡು ಬೀಟ್ ಮಲ್ತೆ ನಿಗುಲು ಬೋಡಂಡ ಫೋರ್ಕ್ ಕೊಡ್ಲ ಮಲ್ಪೊಲಿ ಈತೆ ಅಂದುಲೆ ಅರ್ಧ ವಾಟಿ ಎಣ್ಣೆ ಪಾಡ್ಯ ನಮ್ಮ ಅಟಿಲ್ ಮಲ್ಪರೆ ಓವು ಎಣ್ಣೆ ಯೂಸ್ ಮಲ್ಪ ಅವೇ ಎಣ್ಣೆನ ಪಾಡಂಡ ಆಂಡ್ ಅವೆಲ್ಲ ಶೋಕು ನೆತ್ತೊಟ್ಟು ಮಿಕ್ಸ್ ಮಲ್ಪಲೆ ಇಂಚನೆ ಎಣ್ಣೆಲ್ಲ ಅವು ತೆತ್ತಿದ ಬೊಲ್ದು ನೀಟಾದ ಮಿಕ್ಸ್ ಆವಡು ತುಲೆ ಇಂಚನೆ ಐತ ಕಲರ್ ತುಲೆ ವೈಟ್ ಆದ ಬತ್ತಂಡು ಇತ್ತೆಯಾನು ಸಕ್ಕರೆಲ ಒಂಜಿ ಮುಕ್ಕಾಲು ವಾಟಿ ಸಕ್ಕರೆ ಪಾಡ್ಯ ಸಕ್ಕರೆ ಪೊಡಿ ಮಲ್ತು ದಿವೊಂದೆ ಯಾನ ಮಿಕ್ಸಿಡ್ ಅವೇನು ಇತ್ತೆಯಾನ್ ಮೂಲು ಪಾಡ್ನಿ ಪೊಡಿ ಸಕ್ಕರೆ ನಮ್ಮ ಇಲ್ಲಲೆ ಮಲ್ಪೊಲಿ ಮಿಕ್ಸಿ ಜಾರೆಡ್ ಪಾಡ್ದು ಪೊಡಿ ಮಲ್ತಂಡ ಆತೆ ತುಲೆ ಇತ್ತೆ ನೀಟಾದ ಮಿಕ್ಸ್ ಮಲ್ತು ದೀದ ಆಯ್ಬೊಕ್ಕ ಇತ್ತೆ ನಮ್ಮದುಲೆ ಮಂಜಲ್ ಬೊಲ್ದು ಆಲ್ರೆಡಿ ಪಾಡ್ದ ನಮ್ಮ ಐತ ಮಂಜಲ್ ದೆತ್ತಿದಿತ್ತೆ ಅವೆಲ್ಲ ಎತ್ತೆ ಪಾಡ್ದು ಮಿಕ್ಸ್ ಮಲ್ಪೆ ಫುಲ್ಲು ಶೋಕ್ ನೀಟಾದ ಮಿಕ್ಸ್ ಆವಡು ಮೂಜಿಲ ಒಂಜೇಲಕ್ಕ ತುಲೆ ಇಂಚವಂತೆ ಬೀಟ್ ಮಲ್ಪಲೆ ಅವು ಪ್ಲಫಿ ಬರ್ಪುಂಡು ನಮ್ಮ ಕೇಕ್. ಇದು ತುಲೆ ಯಾನ್ ಚೂರೇ ಚೂರು ವೆನಿಲಾ ಎಸೆನ್ಸ್ ಪಾಡುವೆ ಮೂಲು ಅವೆಲ್ಲ ನೀಟಾದ ಮಿಕ್ಸ್ ಮಲ್ತೊಂಡ ಆಂಡ್ ಒಂತೆ ಪೊರ್ತು ನಮಕ್ ಬೀಟ್ ಮಲ್ಪರೆ ಟೈಮ್ ದಿತ್ತೊಂಡು ಆತೆ ಮಾತ್ರ ಕೇಕ್ ಸೂಪರ್ ಆಪುಂಡು. ಇತ್ತೆ ನಮ್ಮ ಫಸ್ಟ್ ಒಂಜಿ ಪಾತ್ರೆ ಕಡಾಯಿ ದೆತ್ತೊಂದು ಐಕ್ಯಾನ್ ಫಸ್ಟ್ಗೆ ಹೊರ ಕೇಕ್ ಮಲ್ದೆಯಾನ್ ಅವೇ ಉಪ್ಪುನು ಒಂಜಿ ಕಂಟೈನರ್ಡ್ ಪಾಡ್ದಿದೆತ್ತೆ ನಿಗುಲು ದಕ್ಕೊಡ್ಚಿ ಅವಿನ ಕಂಟೈನರ್ ದೆತ್ತಿಲೆ ನನೊರ ನಿಕ್ಲೆಗ್ ಕೇಕ್ ಮಲ್ಪರೆ ಪೂರ ಯೂಸ್ ಆಪುಂಡು. ಅವೇ ಉಪ್ಪುನ್ಯಾನ್ ಬಣಲೆಗ್ ಪಾಡ್ದು ಪ್ರೀ ಹೀಟ್ ಮಲ್ಪೆ ಉಂದೆನಿತ್ಯಾನ್ ಗ್ಯಾಸ್ ದೀದು ಬೆಚ್ಚಾವರೆ ದೀದು ಬಿಡ್ಪೆ ಮೀಡಿಯಮ್ ಫ್ಲೇಮ್ಡ್ ದೀದು ಬುಂಡ ಆಂಡ್ ಆತ್ನಟ ನಮ್ಮ ಬ್ಯಾಟರ್ ರೆಡಿ ಮಲ್ಪೊಲಿ. ಇತ್ತು ತುಲೆ ಯಾನು ಒಂಜಿ ಫುಲ್ ಬೌಲ್ ಮೈದಾ ಹಿಟ್ಟು ಐಕ್ ಒಂಜಿ ಸ್ಪೂನು ಬೇಕಿಂಗ್ ಪೌಡರ್ ಅರ್ಧ ಸ್ಪೂನು ಸೋಡಾ ಪುಡಿ ಪಾರ್ದು ಐಟ್ ದಾಲ ಗಂಟಿಪ್ಪರೆ ಬಲ್ಲೆನ ಇಂಚ ಸಾರ್ಸೊನ್ವೆ ಸಾರ್ನದ ಹೆಲ್ಪುಡ್ ತುಲೆ ಇತ್ತೆ ಒಂದು ಮೂಜಿಲ ಮಿಕ್ಸ್ ಆದ ಸಾರ್ಸದಿಯೊಂಡೆ ಇತ್ತೆ ನಮ್ಮ ಅವೇ ಮಿಕ್ಸ್ ಮಲ್ತೀತದ ಫಸ್ಟ್ಗೆ ತೆತ್ತಿ ಸಕ್ಕರೆ ಪೂರ ಪಾಡ್ದು ಐಕ್ ನಮ್ಮ ಈ ಹಿಟ್ಟನ್ನು ಪಾಡ್ದು ನೀಟಾದ ಮಿಕ್ಸ್ ಮಲ್ತಂಡ ಆಂಡ್ ನಮ್ಮ ಕೇಕ್ದ ಬ್ಯಾಟರ್ ರೆಡಿ ಆಪುಂಡು. ತುಲೆ ಉಂದೇನು ಪೂರ ಯಾನು ಪೌಡರ್ ಪಾಡ್ದು ನೆಕ್ ನೀಟಾದ ಮಿಕ್ಸ್ ಮಲ್ತಂಡ ಅಡೆಗ್ ನಮ್ಮ ಒಂದು ಕೇಕ್ ಬ್ಯಾಟರ್ ಆಲ್ಮೋಸ್ಟ್ ಅರ್ಧವಾಸಿ ರೆಡಿ ಆಯ್ಲಕ್ಕನೆ ತುಲೆ ಇತ್ತೆ ಮಿಕ್ಸ್ ಮಲ್ಪುನಲ ಒಂಜಿ ರೀತಿ ಉಂಡು. ಇತ್ತೆ ಫಸ್ಟಿಗೆ ನಮ್ಮ ಇಂಚ ಮಿಕ್ಸ್ ಮಲ್ಪೊಲಿ ಬೊಕ್ಕ ನಮ್ಮ ಒಂತೆನೆಕ್ ಪೇರ್ ಪಾಡೋಡು ಯೂಸ್ ಆಪುಂಡು. ಪೇರ್ ಯಮೂಲು ಮುಕ್ಕಾಲು ವಾಟಿ ಪೇರ್ ದೆತ್ತೊಂದೆ ತುಲೆ ಅವೇನು ಇಂಚನೆ ಕಟ್ ಆ್ಯಂಡ್ ಫೋಲ್ಡ್ ರೀತಿಡ್ ಮಿಕ್ಸ್ ಮಲ್ಪೊಡು. ತುಲೆ ಯಾನು ಒಂಜಿ ರೌಂಡ್ ಪತ್ತದ ಮಧ್ಯ ಕಟ್ ಮಲ್ತದ ಕೂಡ ತಿರ್ಗ ಒಂದುಲ್ಲೆ ಅಂಚ ಪನ್ಯಾನ್ ತುಲೆ ಕಟ್ ಆ್ಯಂಡ್ ಫೋಲ್ಡ್ ಪಂಡ ಮಧ್ಯ ಕೊಣತ್ತದ ಕಟ್ ಮಲ್ತದ ಕೂಡ ಅಂಚಿಡ್ ಬರ್ತದೆ ಒಂಜಿ ರೌಂಡ್ ಬರೋದಿಲ್ಲ ಅಂಚನೆ ನಿಕುಲು ಪೇರ್ ಒಂತೆಂತೆನೆ ಪಾಡ್ದೆ ಮಿಕ್ಸ್ ಮಲ್ಪಲೆ ವರಾನೆ ಪೇರ್ ಪಾಡ್ರೆ ಪೋರ್ಚಿ ಆತನ ನಮ್ಮ ಬ್ಯಾಟರ್ ತೆಳುವು ಅವರ ಚಾನ್ಸ್ ಉಂಡು ಇತ್ತೆ ಕೂಡ ಒಂತೆ ಪಾಡ್ಯಾನ ತುಲೆ ಉನ್ನೆಲ್ಲ ಇಂಚನೆ ಮಿಕ್ಸ್ ಮಲ್ಪಲೆ ಕಟ್ ಆ್ಯಂಡ್ ಫೋಲ್ಡ್ ರೀತಿಡೆ ಬೀಟ್ ಮಲ್ಪರೆ ಪೋಪಿನ ಬೊಡ್ಚಿನ ನಮ್ಮ ಬೀಟ್ ಮಲ್ಪನೆ ಏನೈತಲ್ಲ ಫಸ್ಟ್ಗೆ ಮಾತ್ರ ನಮ್ಮ ಹಿಟ್ಟು ಪಾಡಿ ಬೊಕ್ಕ ಬೀಟ್ ಮಲ್ಪರೆ ಇಜ್ಜಿ ಖಾಲಿ ಇಂಚನೆ ಮಿಕ್ಸ್ ಮಲ್ತಂಡ ಆಂಡ್ ತುಲೆ ಐತ ಬ್ಯಾಟರ್ ಇಂಚ ನೀಟಾದ ನಮ್ಮ ಇಡ್ಲಿದ ಬಂದ ಇಪ್ಪುಂಡು ಅಂಚ ಬರ್ಪುಂಡು. ಇತ್ತೆ ಒಂಜಿ ಕೇಕ್ ಟಿನ್ನಿಗೆ ಚೂರು ನೆಯ್ಯಿ ಪಾಡ್ದು ಗ್ರೀಸ್ ಮಲ್ತೀವಂಡೆ ಎನ್ನಡ ಮೂಲು ಬಟರ್ ಪೇಪರ್ ಇಜ್ಜಿ ನಿಗುಲು ಬೋಡನ ಬಟರ್ ಅಂಡ್ಲ ಯೂಸ್ ಮಲ್ಪೊಲಿಜಿನ ಎಣ್ಣೆ ಅಂಡಲ ಪಾಡೋಲಿ ಅವು ಓಲ ಪಾಡೋಲಿ ತೊಂದರೆ ಇಜ್ಜಿ ಅಂದ್ರೆ ಗ್ರೀಸ್ ಮಲ್ತಾ ಇರ್ಬೇಕು. ಇತ್ತೆ ಚೂರೇ ಚೂರಿಯಾನು ಮೈದಾ ಹಿಟ್ಟನ್ನು ಫುಲ್ ಪಾಡ್ವೆ ಐಕ್ ಡಸ್ಟ್ ದಯಪಂಡ ನಿಗುಲು ಮೈದಾ ಹಿಟ್ಟು ಪಂಡ ನಿಗುಲ ಕೇಕ್ ನೀಟಾದ ಬರ್ಪುಂಡು. ಇಜ್ಜಿಂಡ ಬಟರ್ ಪೇಪರ್ ಯೂಸ್ ಮಲ್ಪೊಡು
ಇತ್ತೆ ನಮ್ಮ ಬಟರ್ ಪೇಪರ್ ಪೋಡುಂದಿಜಿ. ಇತ್ತೆ ನಮ್ಮ ಒಂದು ರೆಡಿ ಮಲ್ತಿನ ಕೇಕ್ ಬ್ಯಾಟರ್ ನೆಕ್ ಪಾಡ್ದು ಬೇಯರೆ ದಿಂಡ ಆಂಡ್ ನಮ್ಮ ಕೇಕ್ ಆಲ್ಮೋಸ್ಟ್ ಆಯಿಲ್ ಅಕ್ಕನೆ ತುಲೆ ನನ್ನ ಬೇಯರೆ ಮಾತ್ರ ಇತ್ತೆ ಪೂರ ಬ್ಯಾಟರ್ ಪಾಡ್ದು ಇಂಚ ಒಂಜಿ 2 ಸಲ ಕೇಕ್ ಟಿನ್ನನ್ನು ನೆಲಕ್ಕೆ ಕುಟ್ಟುಲೆ ಆತನಗವು ಅಡೆಗೆ ಸಟ್ಟ ಆಪುಂಡು ಇತ್ತೆ ತುಲೆ ನಮ್ಮ ಉಪ್ಪು ಮೂಲು ಆಲ್ರೆಡಿ ಬೆಚ್ಚ ಆತನ ಏನಾಂಡ ಅಡಿಕ್ ಇಂಚ ಏನಾಂಡ ದೀಲೆ ಬೊಕ್ಕ ಐತ ಮಿತ್ತು ಕೇಕ್ ಬ್ಯಾಟರ್ ದೀದು ಒಂಜಿ ಮುಚ್ಚಲ ಫುಲ್ಲು ಪಂಡ ಐತ ಬೆಚ್ಚ ಪಿದೈ ಪೋರೆಯಲ್ಲಿ ಅಂಚ ಮುಚ್ಚಳ ಮುಚ್ಚಿದ 45 ನಿಮಿಷ ಬೇಯೋಡು ತುಲೆ ಐತೆ 45 ನಿಮಿಷ ಬೇಯ್ತಿ ಬೊಕ್ಕ ನಮ್ಮ ಕೇಕ್ ರೆಡಿ ಆಂಡ ತೂಪುನಿಂಚ ಒಂಜಿ ಒವಾಂಡ ಕಡ್ಡಿದ ಹೆಲ್ಪುಡು ತುಲೆ ಅವು 10 ಜಿನ್ನ ನಮ್ಮ ಕೇಕ್ ಬೇಯ್ತನಂದ ಲೆಕ್ಕ ಐತೆ ಒಂದು ಚಪ್ಪೆ ಆವರೆ ಬುಡ್ಕ ಇತ್ತೆ ತುಲೆ ಒಂದು ಚಪ್ಪೆ ಆ್ಯಂಡ್ ನಮ್ಮ ಐತೆ ಒಂಜಿ ಪ್ಲೇಟಿಗೂ ನೇನು ದೆಪ್ಪುಗ ಹೆಲೋ ತುಲೆ ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ನಿಗಲು ಪೂರ ಎಂಕ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಒಂಜಿ ಲೈಕ್ ಕಮೆಂಟ್ ಕೊರ್ರೆ ಮರಪೊಡ್ಚಿ ನಿಗಲ ಲೈಕ್ ಕಮೆಂಟ್ ಎಂಕ ಮಸ್ತ್ ಇಂಪಾರ್ಟೆಂಟ್ ತುಲೆ ಇತ್ತೆ ನಾನು ಕೇಕನ್ನ ಒಂಜಿ ಪ್ಲೇಟಿಗೆ ದೆತ್ತೆ ಇತ್ತೆ ನಮ್ಮ ಒಂದೇನು ಡೆಕೋರೇಟ್ ಮಲ್ಪುಡು ಅಂಚೆ ನಾನು ಒಂದೇನು ಮೂಜಿ ಸ್ಲೈಸ್ ಕಟ್ ಮಲ್ತೊಂಬೆ ಮೂಜಿ ಪೀಸ್ ತುಲೆ ಒಂಚೂರು ಎನ್ನ ಕಟ್ ಮಲ್ಪನ ಚೂರು ಕೇಕ್ ಕ್ರ್ಯಾಕ್ ಆಂಡ ಮಲ್ಲೆಜ್ಜಿ ನಮ್ಮ ಅವೇನು ಡೆಕೋರೇಟ್ ಮಲ್ಪನ ಗೊತ್ತಾಪುಜವು ಇಂಚನೆ ತುಲೆ ಮೂಜಿ ಸ್ಲೈಸ್ ಒಂಜಿ ನೈಫುಡು ಚಾಕುದ ಹೆಲ್ಪ್ಡ್ ಕಟ್ ಮಲ್ತದು ದೀವೊಂಡೆ ತುಲೆ ಇತ್ತೆ ನಮ್ಮ ಒಂದೇನು ಡೆಕೋರೇಟ್ ಮಲ್ಪುಗ ಯಾನ್ ಮೂಲು ವಿಪ್ ಕ್ರೀಮ್ ಆಲ್ರೆಡಿ ರೆಡಿ ಮಲ್ತು ದೀವೊಂದೆ ಇಲ್ಲಲೆ ಇತ್ತೆ ಒಂಜಿ ಬೌಲಿಗೂ ಒಂಚೂರು ಸಕ್ಕರೆದ ಸಿರಪ್ ರೆಡಿ ಮಲ್ತೆ ಸಕ್ಕರೆಗೆ ಚೂರು ನೀರು ಪಾಡ್ದು ಅವಿನ ರೆಡಿ ಮಲ್ತು ದೀವೊಂಡೆ ಇತ್ತೆ ನಾನು ವಿಪ್ ಕ್ರೀಮನ್ನು ಚೂರು ಒಂಜಿ ನಿಕ್ಲನ ಒವ್ವೇ ಒಂಜಿ ಪ್ಲೇಟ್ ಇತ್ತಂಡೆ ಅವೇನು ಪಲ್ಟಿ ಪಾಡ್ದು ಐತ ಮೇಲಿಗೆ ಮಲ್ಪೊಲಿ ನಿಕ್ಲು ಯಾನೊಂಜಿ ಬಟ್ಟಲ್ ದೆತ್ತೊಂದೆ ಮಲ್ಲ ಸ್ಟೀಲ್ದ ಐತ ಮೇಲಿಗೆ ಫಸ್ಟ್ ಒಂಜಿ ಸ್ಪೂನ್ ಒಂಜಿ 2 ಸ್ಪೂನ್ ಅದು ವಿಪ್ ಕ್ರೀಮನ್ನು ಫಸ್ಟ್ ಇಂಚ ಗ್ರೀಸ್ ಮಲ್ತೆ ಪ್ಲೇಟಿಗೆ ಬೊಕ ಫಸ್ಟ್ ಲೇಯರ್ ನಮ್ಮ ದೀಂಡಾಂಡ್ ಅಡೀತ ಒಂಜಿ ಫಸ್ಟ್ ಲೇಯರ್ನ ನೆತ್ತ ಮೆತ್ತ ಇಂಚ ದೀಕ ಬೊಕ ನಮ್ಮ ಸಕ್ಕರೆ ಕಲಡ ದೀತತ ಅವೇನು ಒಂಜಿ 2 ಸ್ಪೂನು ಆ ಕೇಕ್ದ ಸ್ಪಾಂಜ್ ಕೇಕ್ದ ಮಿತಿ ಇಂಚ ಪಾಡ್ದು ನೆಕ್ಸ್ಟ್ ನಮ್ಮ ಕೂಡ ವಿಪ್ ಕ್ರೀಮನ್ನು ಒಂತೆ ಪಾಡ್ಗ ಬೊಕ ಐತ ಫುಲ್ ಗ್ರೀಸ್ ಮಲ್ಪೊಡು ಕೇಕ್ದ ಮಿತ್ತು ನೀತ ತುಲೆ ಇಂಚ ನಿಗ್ಲು ಪೊಡನ ಜಾಸ್ತಿ ವಿಪ್ ಕ್ರೀಮ್ ಪಾಡೊಲಿ ಎನ್ನ ಚೂರು ಕ್ವಾಂಟಿಟಿ ವಿಪ್ ಕ್ರೀಮ್ ಕಮ್ಮಿ ಆಂಡ್ ಮೂಲು ನಿಗ್ಲು ಅಂತೆ ಗಮ್ಮತ್ ಜಾಸ್ತಿ ಪೊಡನ ಜಾಸ್ತಿ ಎಲ್ಲ ಪಾಡೊಲಿ ತುಲೆ ಯಾನ್ ಮುಲ್ತೆ ಓರಿಯೋ ಬಿಸ್ಕೆಟ್ ದೆತ್ತೊಂದೆ ಒಂದು ದಾಯ ಪಂಡ ಫಸ್ಟ್ ಯಾನೊಂದೇನು ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ಒಂಜಿ ಪ್ಯಾಕೆಟನ್ನು ಪೊಡಿ ಮಲ್ತು ಕೊಣಪ್ಪೆ ಅವು ತುಲೆ ಪೊಡಿ ಮಲ್ತು ಕೊಣತಿಂದ ದಾಯ ಪಂಡ ಇಂಚ ಐಕೆ ಡೆಕೋರೇಟ್ ಮಲ್ಪರೆ ನಿಗ್ಲು ಪೊಡನ ಕೋಕೋ ಪೌಡರ್ಲ ಯೂಸ್ ಮಲ್ಪೊಲಿ ಚಾಕ್ಲೇಟ್ಲ ಕ್ರೇಟ್ ಮಲ್ತಲ್ಲ ಡೈರಿ ಮಿಲ್ಕ್ ಡಾರ್ಕ್ ಚಾಕ್ಲೇಟ್ ಓಲ ಕ್ರೇಟ್ ಮಲ್ತಲ್ಲ ಯೂಸ್ ಮಲ್ಪೊಲಿ ಯಾನ್ ಮೂಲು ಓರಿಯೋ ಬಿಸ್ಕೆಟ್ ಇತ್ತು ಅಂಚಂತಲೇ ನನ್ನೊಂಜಿ ಲೇಯರ್ ದಿಯೆ ಐಕ್ಲ ಅಂಚನೆ ಸಕ್ಕರೆದ ಸಿರಪ್ ಪಾಡ್ದು ಸೇಮ್ ಅವೇ ವಿಪ್ ಕ್ರೀಮನ್ನು ಪಾಡ್ದು ನಮ್ಮ ಅಂಚನೆ ಸೇಮ್ ಅಂಚನೆ ಮಲ್ಪೊಡು ಫುಲ್ಲು ಗ್ರೀಸ್ ಮಲ್ತದು ವಿಪ್ ಕ್ರೀಮನ್ನು ನೆಕ್ಸ್ಟ್ ಅವೇ ಓರಿಯೋ ಬಿಸ್ಕೆಟ್ದ ಪೌಡರ್ನ ಇಂಚ ಪಾಡೋಡು ಅಪ್ಪ ನಮಕ್ ತಿನಿಯರೆಲ್ಲ ಖುಷಿ ಆಪುಂಡು ಅವು ಶೋಕುಲ ತೋಜುಂಡು ಐತ ಲಾಸ್ಟ್ ಲೇಯರ್ನ ದಿಯೆ ಯಾನ್ ಲಾಸ್ಟ್ ಲೇಯರ್ ದೀದ ಐತ ಮೇಲ್ದ ಒಂಚೂರು ಕಟ್ ಮಲ್ಪೆ ಕೇಕ್ದ ನಮಕ್ ಚೂರು ಮಿತ್ತು ಉಬ್ಬುದು ಬನ್ನಗ ಶೇಪ್ ಚೂರು ಎತ್ತ ತಗ್ಗ ಬರ್ಪುಂಡು ಐತ ಚೂರು ಶೇಪ್ ಸರಿ ಮಲ್ಪರೆ ಚೂರು ಐತ ಮೇಲ್ದ ಲೇಯರ್ನ ಕಟ್ ಮಲ್ತೆ ತುಲೆ ಕಟ್ ಮಲ್ತದು ಎಂಚ ಕಟ್ ಮಲ್ತದು ದೀಂಡ ನಿಕ್ಲೆಗ್ ಕೇಕ್ ಸೈಜ್ ಶೋಕ್ ಬರ್ಪುಂಡು ಆತೆ ಇತ್ತೆ ತುಲೆ ನೆತ್ತ ಮೇಲಿಗೆ ನಾನು ಒರಿಜಿನ ವಿಪ್ ಕ್ರೀಮನ್ಲ ಪಾಡ್ದು ನಮ್ಮ ಫುಲ್ ಗ್ರೀಸ್ ಮಲ್ಪುಗ ನೀಟಾದ ಏನಡ ಮೂಲು ದಾಲ ಕೇಕ್ ಗ್ರೀಸ್ ಮಲ್ಪನ ಒಂದು ಇಚ್ಚಂಡು ಮೆಟೀರಿಯಲ್ ಯಾನೊಂಜಿ ಫೋರ್ಕ್ ನೈಫ್ದ ಹೆಲ್ಪುಡು ಇಂಚದಲೆ ಗ್ರೀಸ್ ಮಲ್ತನ ನಿಕುಲ ಸ್ಪೂನ್ ಉಡ್ಲ ಆತನ ಫೋರ್ಕ್ ನೈಫ್ ಉಡ್ಲ ಮಲ್ಪುಲಿ ಯಾನೊಂದು ಸ್ಪೂನ್ ದೆತ್ತೊಂಡೆ ಬೊಕ ಫೋರ್ಕ್ ನೈಫ್ದ ಹೆಲ್ಪುಡು ಇಂಚ ಗ್ರೀಸ್ ಮಲ್ತೆ ತುಲೆ ಮುಲ್ಪ ಇಂಚನೆ ಗ್ರೀಸ್ ಮಲ್ತದ ದಿಯೋನ್ಲೆ ಐತೆ ನಮ್ಮ ಯಾನು ಓರಿಯೋ ಬಿಸ್ಕೆಟ್ ಅಂದುಲೆ ಇಂಚ ಸುತ್ತ ದಿಯೆ ಯಾನ್ ಡೆಕೋರೇಟ್ ಮಲ್ಪರೆಗ್ ಓರಿಯೋ ಬಿಸ್ಕೆಟ್ ದಿಯೆ ಬೊಡಾನ ನಿಗುಲು ಡೈರಿ ಮಿಲ್ಕ್ ಅತಂಡ ಡಾರ್ಕ್ ಚಾಕ್ಲೇಟ್ಲ ಕ್ರಿಯೇಟ್ ಮಲ್ತಲ್ಲ ಪಾಡೊಲಿ ಯಾನ್ ಮೂಲು ಓರಿಯೋ ಬಿಸ್ಕೆಟ್ ದೀನೆ ಒಂದೆರಡು ಶೋಕ್ ತೋಜುಂಡು ಪಂದ್ ಓರಿಯೋ ಬಿಸ್ಕೆಟನ್ನು ಕಟ್ ಮಲ್ತದ ರೆಡ್ ಭಾಗ ಮಲ್ತದ ಅವಿನ ಇಂಚ ದಿಯೆ ಇತ್ತೆ ತುಲೆ ಯಾನ್ ಮೂಲ್ನೆಕ್ ಚೆರಿನ ಇಂಚನೆ ಐತ ಮಿಡಲ್ ದೀಪೆ ತುಲೆ ನಮ್ಮ ಕಾಲೆ ಒಂದು ಡೆಕೋರೇಟ್ ಮಲ್ಪರೆಗ್ ಮಸ್ತ್ ಶೋಕು ತೋಜುಂಡು ಸೇಮ್ ನಮ್ಮ ಅಂಗಡಿಡ್ ಕೊಣಪ್ಪ ಬಡ್ಡೆಗ್ ಅತ್ತಂಡ
ಆ್ಯನಿವರ್ಸರಿಗೆ ಪೂರ ಅಂಚ ನಮ್ಮ ಒಂದೇನು ಇಲ್ಲಲೇ ಮಲ್ತಂಡ ಅವು ಶೋಕುಲ ಹೆಲ್ದಿಲ್ಲ ಬೊಕ್ಕ ನಮಕೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ಲ ಇಪ್ಪುಡು ನಮ್ಮ ಇಲ್ಲಲೇ ಮಲ್ತಾ ಬಂದು ಖಂಡಿತ ಹೊರ ಟ್ರೈ ಮಲ್ಪಲೆ ನಿಗಲಿ ಖಂಡಿತ ಈ ರೆಸಿಪಿ ಇಷ್ಟ ಆಪುಂಡು ಬೊಕ್ಕ ನಿಗಲು ಬೇಕ್ರಿಡ್ ಕೇಕ್ ಕೊಣಪುನಲ ತಪ್ಪುಂಡು ಇಲ್ಲಲೇ ರೆಡಿ ಮಲ್ಪಲಿ ತುಲೆ ಫ್ರೆಂಡ್ಸ್ ಇತ್ಯಾನ ಒರಿದಿನ ಅವೇನು ಪೌಡರನ್ನು ಓರೆ ಬಿಸ್ಕಿಟ್ದ ಪೌಡರ್ ಇಂಚ ಡೆಕೋರೇಟ್ ಮಲ್ಪುವೆ ತುಲೆ ನೀಟಾದ ಡೆಕೋರೇಟ್ ಮಲ್ಪಲೆ ಮಸ್ತ್ ಒಂಜಿ ಲುಕ್ ಎಡ್ಡೆ ಕೊರ್ಪುಣೊಂದು ಆತೆ ತುಲೆ ಏತ್ ಶೋಕು ಇತ್ತೆ ಆಯ್ತಾ ಡೆಕೋರೇಟ್ ಮಲ್ಪನ ನಮ್ಮ ಕೇಕದ ಲುಕ್ಕೇ ಚೇಂಜ್ ಆಂಡ್ ಒಂಥರ ಖುಷಿ ಆಪುಂಡು ತೂವರೆಗೆ ತೂನಗನೆ ಬಂಜಿ ಜಿಂಜುಂಡು ಅಂಚ ಜೋಕ್ಲೆಲ್ಲ ಮಸ್ತ್ ಖುಷಿ ಆಪುಂಡು ಎನ್ನ ಮಗಕ್ಕಂತೂ ಮಸ್ತ್ ಖುಷಿ ಆಂಡ್ ಒಂದು ಕೇಕ್ ಆಯಗ ಒಂಜಿ ಬರ್ಡೇಗೆ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ದ ಲಕ್ಕನೆ ಆತಂಡು ಅಂಚ ಆಯಗ ಭಾರಿ ಖುಷಿ ಆತಂಡು ಯಾನ ಈ ಕೇಕ್ ಮಲ್ತನ ನಿಗುಲ ಖಂಡಿತ ನಿಗ್ಲ ಜೋಕ್ಲೆಗ್ ಇಂಚ ಮಲ್ತು ಕೊರ್ಲೆ ಅಕ್ಲ ಬರ್ಡೇಗ್ ಮಲ್ತುಕೊಂಡು ಅಕ್ಲೆಲ್ಲ ಮಸ್ತ್ ಖುಷಿ ಆಪುಂಡು ಪೇಟೆ ಹಿಡ್ಕೊಳಪ್ಪನಕ್ಕೆ ಇಲ್ಲಲೇ ಮಲ್ತಂಡ ಮಸ್ತ್ ಎಡ್ಡೆ ಇದು ತುಲೆ ಇಂಚನೆ ನಮ್ಮ ಒಂದೇನು ತುಲೆ ಕೈಟೆ ಚುಚ್ಚೂರು ಇಂಚ ಗ್ರೀಸ್ ಮಲ್ಪುಗ ಗ್ರೀಸ್ ಮಲ್ತದ ಬೊಕ್ಕ ನಮ್ಮ ಒಂತೆ ಪುರ್ತುಂದೇನು ಫ್ರಿಜ್ಜಿಡ್ ದೀವೋಡು ಒಂಜಿ ಅರ್ಧ ಗಂಟೆ ದೀವೋಡು ಆಪುಂಡು ಫ್ರಿಜ್ಜಿಡ್ ಒಂಚೂರು ಸಟ್ಟ ಆಪುಂಡು ಅತನಗ ನಮ್ಮ ಕ್ರೀಮ್ ಪೂರ ಬೊಕ್ಕ ಬಿಸ್ಕಿಟ್ ಆ ಕ್ರೀಮ್ಗೂ ಪೂರ ಪತ್ತದ ಒಂಜಿ ನೀಟಾದ ಸಟ್ಟ ಆಪುಂಡು ಇತ್ತದಲೆ ಇಂಚನೆ ಚೂರು ಫೋರ್ಕ್ ನೈಫ್ದ ಹೆಲ್ಪ್ಡ್ ಇಂಚ ಇಂಚ ನೀಟಾದ ಸ್ಪ್ರೆಡ್ ಮಲ್ಪಲೆ ಮತ್ತು ನಾನು ಮಿಡಲಿಗೆ ಒಂಜಿ ಚೆರಿದಿದ್ದು ಕೂಡ ಡೆಕೋರೇಟ್ ಮಲ್ಪೆ ತುಲೆ ಇಂಚನೆ ಒಂಜಿ ಮಿಡಲ್ ಒಂಜಿ ಚೆರಿದಿನ ಮಸ್ತ್ ಲುಕ್ ಚೇಂಜ್ ಆಪುಂಡು ಆಯ್ತಾ ತುಲೆ ಫ್ರೆಂಡ್ಸ್ ಏತ್ ಸುಲಭ ನಮಕ್ ಇಲ್ಲಲೇ ಒಂಜಿ ಪಾರ್ಟಿಗ್ ಕೇಕ್ ಮಲ್ಪೊಲೆ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಇತ್ತೆ ತುಲೆ ನಾನು ಮಿಡ್ಲಿಗೆ ಒಂಜಿ ಚೆರಿದಿದ್ದು ಡೆಕೋರೇಟ್ ಮಲ್ತೈತೆ ಸೈಡ್ ಪೂರ ಕ್ಲೀನ್ ಮಲ್ತದ ನಮ್ಮ ಒಂಜಿ ಅರ್ಧ ಗಂಟೆ ಡೀಪ್ ಫ್ರಿಜ್ಡ್ ಬುಡ್ಚಿ ನಾರ್ಮಲ್ ನೆಟ್ಟೆ ದೀಂಡ ಯಾರುಂಡು ಅರ್ಧ ಗಂಟೆ ದೀಂಡೆ ಅವು ಸಿಂಪಲ್ ಒಂದು ಜಸ್ಟ್ ಒಂದು ಡೆಕೋರೇಟ್ಗೋಸ್ಕರ ವಿಪ್ ಕ್ರೀಮನ್ನು ಆ ಬಿಸ್ಕಿಟ್ದ ಮಿತ್ತೆ ಚುಚ್ಚೂರು ಇಂಚ ಪಾಡಿಯ ಒಂಚೂರು ಶೋಕು ತೋಜಾಡ ಬಂದು ಆತೆ ತುಯಾರತ್ತ ಫ್ರೆಂಡ್ಸ್ ನಿಕ್ಲೆ ಪೂರ ಎನ್ನ ಈ ವಿಡಿಯೋ ಇಷ್ಟಾಂಡು ಎನ್ನುವೆ ನಿಕ್ಲೆ ಇಷ್ಟಾಂಡ ಒಂಜಿ ಲೈಕ್ಲ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ ನಿಕ್ಲ ಲೈಕ್ ನಿಕ್ಲ ಕಮೆಂಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ದಾಯ ಪಂಡ ಎಂಕ್ ಅವು ಮಸ್ತ್ ಪ್ರೋತ್ಸಾಹ ಕೊರ್ಪುಂಡು ನಿಗಲ ಕಮೆಂಟ್ ತೂನೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ನನ್ನ ನೆಕ್ಸ್ಟ್ಲ ಯಾನ್ ಮಲ್ಪೊಲಿ ಪನ್ಪಿನ ಒಂಜಿ ಭರವಸೆ ಮೂಡುಂಡು ವಿಡಿಯೋ ಖಂಡಿತ ಒಂಜಿ ಲೈಕ್ ಕಮೆಂಟ್ ಕೊರೆ ಮರಪೊಡ್ಚಿ ತುಲೆ ಫ್ರೆಂಡ್ಸ್ ಇತ್ತೆ ನೀಟಾದ ಒಂದು ಇಂಚ ಮಲ್ತದ ನಮ್ಮ ಒಂದೇನು ಫ್ರಿಜ್ಡ್ ದೀಕ ಒಂಜಿ ಅರ್ಧ ಗಂಟೆ ದೀದಾಯ್ಬೇಕು ತುಲೆ ದೆತ್ತೆಯನ್ ಒಂದು ಚೂರು ನಮ್ಮ ಸೈಡ್ಗೆ ನಮ್ಮ ಚಾಕು ಇಜಿಂದ ಫೋರ್ಕ್ ನೈಫ್ ದಾದಾಂಡ ಎತ್ತಂಡ ಇಂಚ ಅಡಿಕ್ ಚೂರು ಅಡಿ ಬುಡ್ಪವುಡು ಕೇಕ್ದ ತುಲೆ ಯಾನೊಂಜಿ ಚಾಕುದ ಹೆಲ್ಪ್ಡ್ ಇಂಚ ಐತ ಅಡಿ ಬುಡ್ಪೆ ಪ್ಲೇಟೆಡ್ ಇದು ಅವೇನು ಬೊಕ್ಕೊಂಜಿ ಪ್ಲೇಟಿಗೆ ಯಾನೆ ಇಂಚ ದಿಯೆ ತುಯಾರತ್ತ ಫ್ರೆಂಡ್ಸ್ ಏತ್ ಶೋಕ್ ಬತ್ತಂಡು ನಮ್ಮ ಈ ಕೇಕ್ ಕಟ್ ಮಲ್ಪನಗಲ ಅದೇ ಸಾಫ್ಟ್ ಆದ ಬೈದ ನಿಗಲು ಈ ಎನ್ನ ವೀಡಿಯೋ ತುಯ್ನೇಕ ನಿಗಲೆ ಪೂರಗಲಿಗಲ ತುಂಬ ಥ್ಯಾಂಕ್ ಯು.